Comedy comedy premier league, comedy comedy premier league. ಪಾಪ ಮುಡ್ಲೆ ಪಾಪ ದ್ಯಾಗಿ ಹಾಕೋನು ಪಾಪ. ಮುಸಿಸೇಸು ತಾಯಿಯನ್ನ ಪಾಲಿಗೆ ಹಾಕೊಂದಿಲ್ಲರು. ದಾಯಗಾಕುನ ದಾಯಗಾಕುನ ಕೋಡೆ ಸಾಲೆಡ್ದು ಬೈ ಎಡ್ ಬತ್ನ ಏನ ಮಲ್ದಿ ಗೊತ್ತನ ಮುರಣಂದಿನ. ಏನವಂತೆ? ಇಂದ ನಾಯ್ದ ಮಗಿಲ ಮೂಜಿ ಕಾಸ್ತೆ ಪಂಡ ದಾದ ಅಂದ್ ಕೆನ್ಯ. I ಕೀರ್ತದ ಪಂಡರು. ಅಯ್ಯೋ ದೇವರೇ, ಜೋಕ್ಲಿಗೆ ನಮ್ಮ ಬೊರ್ಚಾಯಿನ ಕಲ್ಪದ್ ಕೊರ್ರಾ ಪಂಡಯ. ಅಯ್ಯೋ ಪಾಪ ಚಪ್ಪ. ಯಾನು ಪಂಡೆ ನಾಯ್ದ ಮಗೆ ಪಂಡ ಅಮ್ಮೇರು, ಮೂಜಿ ಕಾಸ್ತೆ ಪಂಡ ಬಿನ್ನೇರು ಇಂದು ಪಂಡೆ. I ಕೀತದಾನೆ? ಇಂದ ಕೋಡೆ ಬೈ ಎಡ್ ಬಿನ್ನೇರು ಬತ್ತಾರ ಇಲ್ಲಾಗ. ಹಾ. ಈ ಸಂತೆ ಓದಿತ್ತತ್ತ. ಅಂದು. ಇಂಬೆ ಪನ್ನಿ ಮೂಜಿ ಕಾಸ್ತಕಲ ಕುಲ್ಲೆ ನಾಯ್ದ ಮಗೆ ಮೀಯೊಂದು ಪನ್ನಿಯ. ಪಾಪ ಮುಡ್ಲಿ. ಹಾಕೊಂದಿಲ್ಲರಿ. ಕುಡದಾಯಗ ಹಾಕುನ ಯಾನು ಪಂತೆ ಸಾಲೆಗೆ ಪೋನಾಗ ಒಂಜಿ ಮುಟ್ಟು ಬುಡ್ದು ಒಂಜಿ ಮುಟ್ಟು ಮಿತಾರೊಂದು ಸಾಲೆ ಪೋಡುಂದು. I ಕೀತದಾನೆ? ದಾಯ ಗೊತ್ತುಂಡ ಚಪ್ಪಲ್ ತರೇಣ ಒರಿಯುಣುಂದು. ಇಂಬೆದಾದ ಮಲ್ದೆ ಇಂಬೆದಾದ ಮಲ್ದೆ ರಡ್ ರಡ್ ಮುಟ್ಟು ಮಿತಾರೊಂದು ಮಿತ್ತು ಪೋತಿ ಗೊತ್ತುಂಡ. ಐಸ ಊರಿಂಡತ್ತೆ ಚಪ್ಪಲ್ ತರೆಯುಣ. ಚಪ್ಪಲ್ ತರೇಣ ಒರಿಂಡೆ ಇತ್ತನ ಒಂಜಿ ಚಟ್ಟಿಲ ಪರಿಂಡೆ. ಡೇ ಅಮ್ಮ, ಆ ರೀತಿ ಮಾತ ಪಾತಿರುವಿರತಿ ಯಾನ್ ಎನ್ನ ಸಾಲದ ರಡ್ಡು ಪ್ರಶ್ನೆ ಕೇನು ಡೇ. ಅಯ್ಯೋ ಏನು ಅವು ಬೋಡು ದಯ ಬಾರಿ ಬಗಲೊಂದಿತ್ತಾತ ನಿನ್ನ ಮಗನ ಪ್ರಶ್ನೆಗೆ ಉತ್ತರ ಕೊರು. ಡೇ ಪಪ್ಪ, ಕೌರವರೆಡ್ಡಿ ಏರು ದಡ್ಡೆ ಪಲ್ಲೆಗೆ? ಕೌರವೆರಡು ಏರು ದಡ್ಡೇನಾ? ಆ. ಅವು ದುಶ್ಯಾಸನೆತ್ತೆಯ. ಅವೇಜಿ. ಆಯ್ ದಡ್ಡೆ ಆಯ್ ನೆಟ್ಟೆ ದ್ರೌಪದಿನ ಸೀರೆನು ಹೋಯ್ತೋಂದು ಕೊಲ್ದುನು. ಏನ ಲೆಕ್ಕ ಉಸಾರ್ದ ಅಂಡ ಪುಳುಕ್ಕ ದೇರ್ ಪೂಜೆನಾ. ಕುಡಿಚಿಕಿನ್ ಬೇ. ಕುಡಿನ್ಕೆಟ್ಟ. ಡೇ ಪಪ್ಪ. ಆ? ಒಂದು ದ್ವೇಷಗ್ಲ ಸಂತೋಷಗ್ಲ ದಾದ ವ್ಯತ್ಯಾಸ? ದ್ವೇಷಗಲ ಸಂತೋಷಗಲ ಆ, ಅತ ಆ. ನ ದ್ವೇಷ ಪಂಡ ಆ. ನಿನ್ನ ಅಪ್ಪೇನು ಆ. ಯಾನು ದೆರ್ತುಕೊನದು ಗುವೇಲ್ಗೆ ಪಾಡಿ ಅಂಡ ಅವು ದ್ವೇಷ ಮಗ. ಒಕ್ಕ ಸಂತೋಷ ಬಂಡ? ಸಂತೋಷ ಪಂಡ ನಿನ್ನ ಅಪ್ಪೇನೇ ಪೋದು ಗುವೇಲು ಬೂರ್ದು ಸೈತೊಂಡ ಅವು ಸಂತೋಷ. ಅಂದಿ ಅಂದಿ ಇತ್ತೆ ತಿರ್ನ ಎನ್ನ ಮಿತ್ತ ಮೋಕಿನಿ ಇಚ್ಚಿರಗು. ಅನ್ನೊಂದು. ಮೋಕಿ, ಅತ್ತೆ. ಆ? ತುಂಬು ಪೂರ ಮತಿ ಮ್ಯಾಪ್ ತುಂಬು ಅಡೆ ಮೋಡೆ ಪುಡ ತಿರ್ಗೇರ್ಲ ತಂದು ಪೋಪರತ್ತ ಇತ್ತೆದಲ್ಲ ತಂದು ಪೋಪು ಜರು. ಓಟು ಮುಗ್ಗಿ ಬೊಕ್ಕ ಏರಾಂಡಲ ಪ್ರಚಾರ ಮಲ್ಪೇರೆ. ಪಪ್ಪ ಮುಡ್ಲಿ ಮುಡ್ಲಿ. ಕುಡಿದ ಯಾಕುನಿ? ಕುಡದಾಯಗ ಹಾಕಿನ ನ, ಎಲ್ಲ ಪಾಸ್ ಪೈಲತ್ತ. ಅಂದು. ರಿಸಲ್ಟ್ ಬರ್ರತ್ತ. ಅಂದು. ಐಕ್ ಹಾಕಿನಿ. ಬೈಕ್ದ ಯಾಕುನಿ? ರಿಸಲ್ಟ್ ಎಲ್ಲ ತೈನಿದ ಯಾಕುನಿ? ರಿಸಲ್ಟ್ ಎಲ್ಲೇನೆ ಯಾನು ಮಾತ್ರ ಊರುಡಿಜ್ಜತ್ತ ಐಕ್ ಹಾಕಿನಿ. ಅಂಚಂಡ I file ಅಂದ ಅರ್ಥನಾ? ಫೈಲ್ ಅಂದ ಅರ್ಥನೇ? ಫೈಲು ಆಯ್ ಫೈಲೇ ಹಾಪುನು ದಾಯಪನು ಬುಲ್ಲೆ ಕಾಂಡ ಲಕ್ಕದ 25 ಇಡ್ಲಿ ರಡ್ಡು ಕಿಲ ಪಂಜಿದ ಮಾಸ ತಿನ್ಪೆತ್ತ ತಿನ್ನೆ ಒಡೆ ಪೋಪುಂಡ ಎಂಕ್ ದೇವರಿಗೆ ಗೊತ್ತು ಮಾರಿದಿ. ಅಯ್ಯಯ್ಯಯ್ಯಯ್ಯಯ್ಯಯ್ಯಯ್ಯಯ್ಯೋ, ಈರಿ ನಮ್ನೆ ಮೊರೆನೆಟ್ಟೆ ಬಾಲೆ ಈ ನಮೂನೆ ಆತೀನಿ. ಮುರೆಡ್ದು ಮುರೆಡ್ದು ಆತನ ಅತ್ತಿಯ. ಬೊಕ? ನಮ್ಮ ಪಿರೆಡ್ದು ಆತನತ್ತ. ಇನ್ನ ಮರ್ಲಿಗೆ ತೂದಿಯರೆ. ನಿಕ್ಕು ನಿಕ್ಕು ನಮ್ಮ ಲಕ್ಕ. ಪಪ್ಪ ಮುಡ್ಲಿ ಮುಡ್ಲಿ ಪಪ್ಪ ಪಪ್ಪ ಮುಡ್ಲಿ. ಬಾಲೆ ಲಕ್ಕಡಿ. ಆ? ಬಾಲೆ ಲಕ್ಕಡಿ. ಲಕ್ಕಡ. ಲಕ್ಕಡಿ ಪಾಪ. ಇಂದೋ, ಲಕ್ಕು. ಲಕ್ಕ. ಲಕ್ಕ. ನೇ ಅಮ್ಮ. ದಾದ ಬಾಲೆ. ಈನ ಗೊತ್ತುಂಡೆ ಎಂಕೊಂಜಿ ಮೆಗ್ದಿ ಬೋಡಿ. ನಿಖಿತ ಮೇ ಅಂಗಡಿ ಬೋಡ ಒಂದ್ ನಿಮಿಷ ದೇವು. ದಾದಾ. ಇರ್ನ ಬಾಲಿಗೆ ತಂಗಡಿ ಬೋಡಿಗೆ. ತಂಗಡಿ ಮೂಲು ಅಂಗಡಿ ಬಂದಾನು ನನವಲ್ತ ತಂಗಡಿ. ನಮ್ಮ ಉಳಿ ಬೋಯ್ ಬೋಯ್ ಉಳಿ ಬೋಯ್. ಏ ರಾವ್ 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 ರಾವ್. ದಾದಾ. ರಾವ್ ರಾವ್. ರಾವತಿರ ಸಾವು. ಅಣ್ಣ ನಮಸ್ಕಾರ ಉಂಡು. ನಮಸ್ಕಾರ, ಏರಿ ಇದು? ಎನ್ನ ಪೇರು ಸೇಲಂ. ಆ ಪೇರ್ ಮಾರ್ನಾರ. ಪೇರು ಅತ್ತು ಮಾರ, ಎನ್ನ ಪೂಜಾರಿ. ದಾನೆ ಬತ್ತಂದಾನೆ. ಏನು ಆಯುರ್ವೇದ ಪಂಡಿತೆ, ಏನು ಮರ್ದು ಗೊರ್ಪುಂಡು. ಸೊಂಟೋರ್ದು ತೀರ್ತಿ ಸೊಂಟೋರ್ದು ಮಿತ್ತಿ ಮಾತಾ ಪಾರ್ಸಿಗಳ ನಮಡ ಮರ್ದುಂಡು. ಸೊಂಟೋರ್ದು ತಿತ್ತು ಸೊಂಟೋರ್ದು ಮಿತ್ತು ಪೂರ ಪಾರ್ಸಲ ಬತ್ತನತ್ತಮ್ಮಾರ. ಅವು ನಮ್ಮ ಒಂತೆ ಡಿಫರೆಂಟ್ ಅಂಚ ಅಂಚ ಬನ್ಪುನು. ಡಿಫರೆಂಟ್ ನಿನ್ನ ಸೊಂಟೋಗ್ ದಾನೆ ಹಾಕದನ್ನು ಕರೆಂಟ್. ಹೌದಾ? ಅದ ಗೊತ್ತುಂಡ. ಹಾ. ಎನ್ನ ಯಾನ್ ಮೆನು ಬನ್ಪೆ. ಹಾ. ಎನ್ನ ಮೆನು ಹಾ. ಏನುಂಡತ? ನಿನ್ನ ಮಂಡೆ ಬೇನೆ, ಗಣ್ಣು ಬೇನೆ, ಮೂಗು ಬೇನೆ, ಬಾಯಿ ಬೇನೆ, ಗಡ್ಡೆಲ್ ಬೇನೆ, ಬೆರೆ ಬೇನೆ, ಬಂಜಿ ಬೇನೆ, ಕೈ ಬೇನೆ, ಬಿರೆಲ್ ಬೇನೆ, ಉಗುರು ಬೇನೆ, ಸೊಂಟ ಬೇನೆ. ಸೊಂಟೊಡೆ ಉಂತಾವು ನನ್ನ ತಿರ್ತು ಒಂಜಿ ಪೋಪುನ ಅತ್ತಿಯ ಈ ಆತು ಫಾಸ್ಟ್ ಬನರ ಮರ್ಕಮೇನ ಹಾಕರ ಪೋಪುನ ಅವು ಅವಲ ಆಪುನ ಪೋಪುನ ಅವಲ ಮೂಲು ಹೆಚ್ಚಿನ ಹಾ ಬೊಕ್ಕದಾದ ಮರ್ದು ಮಾತ ಉಂಡು. ಹೌದಾ, ಅದೇ ಗೊತ್ತುಂಡ. ಒಕೈತೆ ಒಂದು ಅನ್ನ ಭಾಗ್ಯ ಕ್ಷೀರ ಭಾಗ್ಯ ಬರಕೆ ಎಂದುಂಡು. ಅಂದು. ಅಂಚೆ ನಮ್ಮಡ ಮಕ್ಕಳ ಭಾಗ್ಯ ಉಂಡು. ಅವು ಅವು ಮಕ್ಕಳ ಭಾಗ್ಯ. ಮಕ್ಕಳ ಭಾಗ್ಯ ಪಂಡ ಜೋಕುಲ್ ದಾಂದಿನ ಪೊಂಜೋಳು ಅಗ್ಲೆಗ್ ನಮಾನೆ ಪೋದು ಜೋಕುಲ್ ಮಲ್ತು ಕೊರ್ಪುಂಡು. ಕನ್ನಡ ಪೆಟ್ಟು ತಿನ್ಪಾನೆ ಭಾಷೆ ದಾದ ಭಾತೆ ನೀ. ಎಂಚಿನ ಮರೆ, ಜೋಕುಲ್ ಮಲ್ತು ಕೊರ್ಪುಂಡು ಬಂಡ ಎನ್ನ ಮರ್ದು ಕೊರ್ದು ಜೋಕುಲ್ ಆಪ್ನ ಭಾಗ್ಯ ಕೊರ್ಪುಂಡು. ಹಾ ಹಾ ಖರೆ, ಅಂಚ ಅಂಚ ಅಂಚ. ಅವು ಮಕ್ಕಳ ಭಾಗ್ಯ. ಬೊಕ್ಕದಾದ ಉಂಡು ಮರ್ದು. ಬೊಕ್ಕೊಂಡತ್ತ ಮುಂದಿತ್ತೆ ಕಂಡನ್ನೇ ಪುಡೇದಿನ ಗುಪ್ತ ರೋಗ. ಅಂದು. ವಿದಾಯಿ ಪನರ. ಅಂದು. ಐಕ್ಲ ನಮಡ ಮರ್ದುಂಡು. ನೀನು ಮರ್ದುಂಡು. ಆ. ಇದಲ್ಲ ಆಯ್ತು, ಅವು ಒಂಜಿ ಎಂಕ್ ಸಮಸ್ಯೆ ಉಂಡು. ದಾದ? ಎನ್ನ ಬುಡೇದಿ ಕೈತಲೆ ವಾರ್ ಬುಜೋಳು ಮಾರ. ಅಲ್ಲ, ಇಂಚ ಮುಟ್ಟುಂಡೆ ಅವು ದೂರ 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 ಪೋಪುಂಡು ಮಾರ. ದಾಲ ಮರ್ದುಂಡ ನೆಕ್ಕಿನಾಡ. ಐಕ್ ದಾಲ ಮಂಡೆ ಬೆಚ್ಚ ಮಲ್ಪೊಡ್ಚಿ. ನನರ್ದು ಬೊಕ್ಕ ನಿನ್ನ ಬುಡೇದಿಗೆ ಏನುಂಡು? ಎಂಚಿನವಣ್ಣಿ? ಎಂಚಿನ ಮರೆ? ಎಂಚಿನವಣ್ಣಿಯ? ಏನ್ ಎಂಚಿನ ಬನ್ನಿ, ಎನ್ನ ಮರ್ದು ಕೊರ್ದು ನಿನ್ನ ಬುಡೇದಿನ ಸೀಕು ಗುಣ ಮಲ್ಪುಂಡು ಬನ್ನಿ ಮಾರ. ಅಂಚ ಬನ್ನಿ, ಅಂಚ ಬನ್ನಿ. ಅಯ್ಯಪ್ಪ. ಇಂದ ಮರ್ದುಂಡತ್ತ ಕೊರು. ಮರ್ದು ಕನದೆ ಇಂದ ಒಂದು ಮರ್ದು ಕೊರು, ಕೈತಲ್ ಬರ್ಪುಂಡು. ಬೆನ್ನಿ, ಓ ಬೆನ್ನಿ. ಓ ಬುದ್ಧಿ ಮಾರಿ ಕಾಲೇಜ್ ಆಯ್ತು ಕಾ ಕಾಲೇಜ್. ನಿಕ್ ಮೇಕೆ ಪೂರ ಉಲ್ಲಾಸಿಜ್ಜಿಂದ ಬಂತತ್ತ. ಅಂದಿಯ. ಐಕ್ ಮರ್ದು ಕೊನದೇಸ್ ಪಂಡಿತೇರು ಮರ್ದು ಕೊನದೇರು ಅದೇ ತೋನು. ಓ ಓ ಒಂದು ಮರ್ದದ ಪವರ್ ಏತು ಬರ್ತು ಶುರು ಆಪುಂಡು? ಐದೇ ನಿಮಿಷಡು ಶುರು ಆಪುಂಡು. ಅವು ಒಂದ್ ಹೌದಾ ಈಗ ಪವರ್. ಯಾನ್ ರೆಡಿ ಆವಡತ್ತ ಐಕ್. ಓ ಸೈಕಲ್, ಓ ಸೈಕಲ್. ಎಜ್ಜಿ ಸಾವು ಮಾರಿ ಬರಪುಂಡು. ಸತ್ಯ, ಒಂದು ನನ್ನ ಒಡೆಗೆ ಐತಲ್ ಬರ್ಪುನು. ದಾಯೆ? ಒಂದು ನಿನ್ನ ಒಡೆದತ್ತ. ಮರ್ ಎಂಚಿನ ಮೊನ್ನೆ ಕಣ್ಣು ಪುಡಾದನೆ. ಅಲ್ಲ ಸೈಕಲ್. ಓ. ಇಂದೇ ಅನ್ನ ಕುಟುಂಬದಾಯನ. ಕುಟುಂಬದ ಅತ್ತಿಯೇ ಮರ್ದು ಮಾರನೆ. ಮರಲನ ಇವತ್ತು ನಾನ. ಮರ್ಲು ನಾಯ ಪತ್ತನ ಅತ್ತಿಯೇ. ಇರೇಗ ಸೀಕುಂಡ. ನಿನ್ನ ಅಮ್ಮಗ. ಅಂಚ ಹತ್ತು ಮಾರರೆ ಸೀಕಿಗೆ ಮರ್ದು ಕೊರ್ಪುನ ಎಂದು. ಆಹಾ ಅన్నಯ್ಯ, ಎನ್ನ ಬೆರಿಕಿದಾಲ ಮರ್ದುನ್ನ ಮರ ಸರ್ತಾಪನಂಚಿತ್ನ. ಯಾನ್ ಐಕ್ಯ ಅಪ್ಪನತ್ತ. ಎಂಗು ಸುರೂಕು ಇರೇನ ತೂವೋಡು. ಬಾಳೆಗೆ. ಆಗ ತೂವೋಡುಗೆ. ಆಹಾ ಅಂತನಂದ. ಒಡಗಿ ಎಂಚಿನ ಮಾರ. ಏನು ಎಂಚಿನ ಬಂಡಿನಿ? ಆ? ಅರ್ನ ಬೆರಿ ಚಕಪ್ಪು ಮಲ್ಪರೆ ತೂವೋಡು ಬಂಡಿನಿ. ಬೆರಿ ತೂಪೆಗೆ ಬೆರಿ. ಆಹಾ ಹಾ. ದುಗೆ. ತೂಲ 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 ತೂಲ. ಎಂಗಿನ ಪರಬುಂದು ತೂಪುಜೆ ಒಲೊಲ ಕೈ ಮಾಡೋದಿಲ್ಲ. ಹೌದೇ ಮಾರ, ಒಡೆ ಕೈ ಮಾಡುವ ಮಾರ. ಎಂಚಿನ ಮರ, ಏನು ನಾಡಿ ನಾಡಿನತ್ತ. ನಾಡ್ಯಾ? ದಾದಗೆಯ. ಆಯ್ ನಾಡಿ ನಾಡಿನಿಗೆ. ಆ ಆಯ್ ನಾಡ್ನು ಒಂದು ಯಾನೆ ಗಿಚ್ಚವೆ. ದಾದಿ. ಲಂಗದಲ್ಲ ಆಡಿ ಅತ್ತ. ನರ ನರ. ಆ. ನರ ನಾಡಿನೇ. ಆ ನಾಡ್ ನಾಡ್. ದಾಲ ಸಮಸ್ಯೆ ನೆಜ್ಜಿ. ಆ. ಇನ್ನ ಬೆರಿಕಿ ಏನು ಮರ್ದು ಕೊರ್ಪುಂಡು. ಒಂದು. ಅಂದು. ಬಾದಿ. ಉನೇನುಂಡತ್ತ ದಿನಕ್ಕೂ ಮೂಜಿ ಪೊರ್ತು ನೋಡು ಮನದಾನಿ ಇರ್ನ ರೋಗ ಗುಣ. ಆಗಿದ. ಮನದಾನಿ ಪುನಃ. ಆವೋ. ಕಾಸಿ ಕಾಸಿ. ಆ ಕಾತು ಬೋಡ. ಆ, ನೋಟು ಬೆಚ್ಚ ಬೆಚ್ಚುಂಡು. ಎಂಚ? ನೋಟು ಬೆಚ್ಚ ಬೆಚ್ಚುಂಡು. ಕೊರ್ತುನು ಹಾಟ್ ಬಾಕ್ಸ್ ದತ್ತ. ಅట్లా ಎಂಕಲ ಉಂಡಾ? ಆ, ಆ. ಏ ಶೀಲಮ್ಮು, ಕಡ್ಲೆ ಚಪ್ಪೆ ಚಪ್ಪೆ ಇಜ್ಜೆ. ಅಂದು ಸಣ್ಣಿದುಂಡು. ಕಡ್ಲೆ ದಾನೆ ಚಪ್ಪೆ ಚಪ್ಪೆ. ಕಡ್ಲೆ ದಾನೆ ಚಪ್ಪೆ ಚಪ್ಪೆ. ಅವ್ವ ದಾ ನೆಟ್ ರಡ್ಡ ಅದೇ ಉಂಡು. ಒಂಜೆರಡು ಎಡ್ಡೆ ಕಡ್ಲೆ. ಎಂಕ್ ಕೂಲಿ ಜಾತ. ಇಂಚ ಪಾಡುನು. ಜುಮ್ಮುನು ಕೊಡಂಜೆಗೆ ಪಾಡುನು. ಇಂಚ ದೆಪ್ಪುನು ಬಾಯಿಗೆ ಪಾಡುನು, ಜುಮ್ಮುನು ಕೊಡಂಜೆಗೆ ಪಾಡುನು. ಬೊಕ ಎಂಕ್ಲೇ ಕೊರ್ನಿ. ಅವೇನಿಗು ತಿನ್ಪಿನಿ. ಕಾಸು. ಕಾಸು. ನಿನ್ನ ಪರ್ದು ಪಾಸಾಂಡ. ಮರ್ದು ಪಾಸಾಂಡ ಕಾಸು. ಇಜಿಂದ. ಇಜಿಂದ ಲಾಸ್. ಇಜಿನ ಮರೆ. ದೇವೇರ್ ಗುಂಡು ಹೋದಾಂಡ್ ತಟ್ಟಿರಾಯ ಉಂತಾಡ. ತಟ್ಟಿರಾಯ ಕರ್ಮೀರ್ನ. ಆ. ಏ ಮಾರಿ, ಈ ಎಕಡೆ ಮರ್ದು ಕೊರಿಯತ. ಅಂದು. ಅವು ಪಡ್ತು ಬೇರೆ. ಸರ್ತ ಬೆಂಡೆ ಅಪ್ಪುಜಿಯ. ಇತ್ತ ನಿನ್ನ ಬೆಂಡಾಪುಜ ತುಕ. ಏ ಮರ್ದು ಪಗಾರ್ ನಂದು ಮಾರೆ ಪರಬು ಕೊರ್ನ್ಯ ಎಂಕು ಬೆನ್ನ ಬುಡಿಯದಿ ಕೊರಿಯೇ. ಎನ್ನೆ? ಎನ್ನ ಬುಡಿ ದಾಲಜ್ಜಿ ನಿಕ್ ಮರ್ದಿಗೆ ವ್ಯವಸ್ಥೆ ಮಲ್ಪುಕ ಈ ಪೋ ಅಂತ ರೆಸ್ಟ್ ಮಲ್ಪು, ರೆಸ್ಟ್ ರೆಸ್ಟ್ ಮಲ್ಪು. ಪರಬು ಮರ್ದು ಚೇಂಜ್ ಆತ್ನ ಮಾರೆ, ಎಂಚಿನ ಅವಸ್ಥೆನ ಮಾರೆ ದೇವರೇ. ಡಾರ್ಲಿಂಗ್. ಅಯ್ಯೋ. ರಂಭೆ ಈ ವೈಯಾರದ ರಂಭೆ, ಗೊಂಬೆ ನಾ ಕರ್ಪೂರದ ಗೊಂಬೆ, ನನ್ನ ತವರೂರು ಆ ಎಂಚಿನೇ ಒಂದು ವೇಷ. ವೇಸ ವೇಸ ಅತ್ತಿಯ, ಸೇಲಂನ ಮರ್ದ ರೋಷಯ ಬಲಯ. ಒಡಗಿ. ಬಲಯ. ಅಯ್ಯೋ, ಅಯ್ಯೋ, ಅಯ್ಯೋ. ಬಲಯ. ರಂಭೆ ಈ ವೈಯಾರದ ರಂಭೆ. ಅಣ್ಣ ನಮಸ್ಕಾರ. ನಮಸ್ಕಾರ ಗೋಡೆಗೆ ಹಾಕು ಮಾರೆ. ಎಂಚೊಂಡು ಎನ್ನ ಮರ್ದಿದ ಪವರ್? ನಿನ್ನ ಮರ್ದದ ಪವರ್ಡ್ ಯಾನು ಟವರ್ಡ್ ಬೋದು ಲೆಕ್ಕ ಆತನು ಮಾರೆ. ಬೇಗ. ಅಲ್ಲ ಪತ್ತು ನವಲಂಜಿ ಪರಬು ಇಂದ ಮೊಲ್ಲ ಬೆರಿಯೇ ಬೆಂಡಾರ ಕೇನುಜಿ ಮಾರ ದಾದನ್ ಗೊತ್ತು ಜಲ. ಮೈಕ್ರೋಲಿಂಗ್. ಇಂಚೆನೆ ಮಾರ, ಯಾನ್ ಮೈ ನೀರು ಮೈಪರ ಜಾಲ್ಡ್ ಕುಲ್ದೆ ಮಾರ, ಮೈಕಾಲು ಪಡಿಕೆ ಮೈಪುನ ಕೇಣ್ಣುಯ ಅಂದು ಬಂಡೆ ಚೂರು ತಿರ್ಗು ಬನ್ಪುನು ಮಾರ. ಅಡೇಗೆ ತಿರ್ಗುದೊಲಿ ಅತ್ತ? ನಿನ್ನ ಅಮ್ಮನ ತಿರ್ಗುನ ಅಲ್ಲ ತೂಲ ಎಂಚಿನ ಒಂದು ಅವಸ್ಥೆ ಎಂಚಿನ. ದಾಲ ಟೆನ್ಷನ್ ಮಲ್ಪನ ಅಗತ್ಯನೆಜ್ಜಿ. ಒಂದು ಎನ್ನ ಮರ್ದುಂಡತ್ತ? ಹಾ. ಪಗಾರ್ದಿಂಡು. ನಿನ್ನ ಪಗಾರ್ದು ಎನ್ನ ಬೆಗಾರ್ದು ಮಾರ, ಎಂಚಿನ ಮಾರ ಒಂಜಿ ಮರ್ದು ಕೊಡು ಸರಿ ಮಲ್ಪ ಮಂಡೆ ಮಾರ. ಬೆಚ್ಚ ಮಲ್ಪಡ್ತಿ ಜಲಜಕ್ಕ, ಈರ್ನ ಮರ್ದು ಪಗಾರ್ದಿಂಡು, ಇರಗ್ ಬೇತ ಮರ್ದು ಕೊರ್ಪುಂಡು. ಅಂದಯ ಎಂಕ್ ಬೇತೆ ಬರ್ತಿ ಇಂದ ಆಗ್ ಮರ್ದು ಕೊರಿಯ. ಆಯಗದಾಗ. ಏತ್ತು ಬಂಡಲ ಕೈತಲೆ ಬರ್ಪುಜೆ ಅಂತ. ಜಲಜಕ್ಕ, ಯಾನಿತ್ತಂಜಿ ಮರ್ದು ಕೊರ್ಪುಂಡತ್ತ, ಅವು ಮರ್ದು ಪರಿಯರಡ ಮೈಕಲ್ ಬುಡಿ ನಮ್ಮನ್ನ ವಿನೀತ್ ಇಲ್ಲತ್ತ, ವಿನೀತಿನ ಇರ್ನ ಬೆರಿಯನೆ ಬರ್ಪಿ. ಬರ್ಬೇಕ? ಬರ್ಪೆ, ಎಂದ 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 ಎಂದ. ಬರ್ಬೇಕಣ್ಣ. ಬರ್ಪೆ ಬೋಲೆ. ಮೊಲೆಗ್ ಮೊಲೆಗ್ ಮತ್ತೆ ಮೊಲೆಗ್. ಮೈಕ್ ಡಾರ್ಲಿಂಗ್. ಪುಡಾಣು ಮಾರ ಪೋದು ಪುಡಾಣ ಅಂಚಿ ಮೊಲೆಗ್ ಮರ್ದು ಮೊಲೆಗ್. ಒಂದು ಮರ್ದು ನಿನ್ನೆ ಬಿಡದಿಗೋರು ಪುರುಷ ಬಾಯ್ಬಿಡು. ಬೆನ್ನೆ ಮರ್ದದೆ ತೋನು ಸರಿ ಆಪುನಿಗೆ. ಪಂಡಿತರೇ. ಆ. ಎಂಕಂತೂ ಮರ್ದು ಕೊರಿಯರು. ಆ. ನೆಕ್ಕೊಂಜಿ ಕೊರ್ಲೆ. ಐಕ್ಕಿದಾಯೇ? ದಿನ ಪೋಯ್ಲಕನೆ ಟಾಂಕಿದಲಕ ಮಲ್ಲ ಮಲ್ಲ ಅವನುಂಡಿಯೇ. ಒಂದು ಟಾಂಕಿದ್ದು ತಿರ್ತು ಕೈ ಮಾಡೊಡ್ಚಿ. ತಾಯಿ. ನೀರ್ದ ನಲ್ಲಿ ದಿಕ್ಕು.